ಬ್ರೆಡ್ ಆಮ್ಲೆಟ್ ಎಂಚ ಮನ್ಪುನಿ ಪಂದ್ ತೂಕನಿ ಬಲಿ. ಒಂಜಿ ನೀರುಳ್ಳಿ ಕಟ್ ಮನ್ಪೊಡು. ಕೊತ್ತಂಬರಿ ಸೊಪ್ಪು, ಒಂಜಿ ಕಾಯಿ ಮುಂಚಿ, ನಾಲ್ ತೆತ್ತಿ, ಉಪ್ಪು ಪಾಡ್ಗ, ನೀರುಳ್ಳಿ, ಕೊತ್ತಂಬರಿ ಸೊಪ್ಪು, ಕಾಯಿ ಮುಂಚಿ, ಇತ್ತೆ ಬೀಟ್ ಮನ್ಪುಗ ಒಂಜಿ ಕಾವಲಿಗೂ ಒಂತೆ ಎಣ್ಣೆ ಪಾಡೋಡು. ಇತ್ತೆ ಕಾವಲಿಗ್ ಪಾಡ್ಗ ಇತ್ತೆ ಬ್ರೆಡ್ ಪಾಡ್ಗ
ಬ್ರೆಡ್ ಆಮ್ಲೆಟ್ ರೆಡಿ ಆತುಂಡು. ಇತ್ತವೆನ್ ಪ್ಲೇಟ್ಗೆ ಪಾಡುಗ. ಬ್ರೆಡ್ ಆಮ್ಲೆಟ್ ತಿನಿಯರೆ ರೆಡಿ ಆತುಂಡು.